ಹಾಯ್ ಮಾತರಿಗಳ ನಮಸ್ತೆ. ಐನಾತ್ ಬೇಗ ನಿಕ್ಲೆ ಕೊಂಚಿ ಬಿಗ್ ಸರ್ಪ್ರೈಸ್ ಮಲ್ಲ ಸರ್ಪ್ರೈಸ್ ಉಂಡು. ಐಕ್ ಬೋಡಾಪ್ನ ಪೂರ ರೆಡಿ ಆವುನುಂಡು. ದಾಯ್ತ ದಾನೆಂದು ಪನ್ಪೆ ಐಕ್ ದುಂಬು ಬಲೇನಿತ ವ್ಲಾಗ್ ಶುರು ಮನ್ಪುಗ. ಸದ್ಯಕ್ಕೆ ಲಚ್ಚು ದಾದ ಮಂತೊಂದುಲ್ಲ ತುಲೆ ತಾರೈ ಮಾತ ಉಣ್ಗೆರೆ ಪಾರ್ದ ಎಣ್ಣೆ ಆಯ್ರುಂಡು ಅಂಚಾದ್ ಅಂತ ದಿನ ಉಣ್ಗೊಡೊಂದು ಅಂತೆ ಪುನ ಈ ಸಲ ಇಜ್ಜಿ ತಾರೈ ಇಜ್ಜಿ ತುಲೆ ಮುಲ್ಪ ನಮ್ಮ ದಾದ ಮಂತೊಂದುಲ್ಲೇರು ಅಮ್ಮ ದಾದೆ ಅನ್ಪುನಮ್ಮ ಅಮ್ಮ ಬೈತ ಮರಜ ಮಂತೋ ನುಲ್ಲಲು ದಾಯ್ತೆ ಕವು ತೆರಿಯ ನುಪ್ಪು ಜಾದು ದಿಯರೆ ನುಪ್ಪು ಜಾದ ದಿಯರನಾ ಇತ್ತೆ ಮಾತ ಸ್ಟೀಲ್ ದ ತಿಕ್ಕುನತ್ತ ಎಂಕಲ ಕಾಲ ಒಂದು ಮಾತ ಏರ್ ಬಂದೋರ್ತನೆ ಒಂದು ಎನ್ನ ಅಮ್ಮ ಮಂತೋ ನಿತ್ತೇರು ಇತ್ತೆ ಈರು ಅಮ್ಮ ಮಂತನೆ ತೂದು ಕಲ್ತದ ಇತ್ತೆ ನಮ್ಮ ಮಂತೊಂದುಲ್ಲೇರು ಯಾನು ಕಲ್ತದೆ ನನ್ನ ಎನ್ನ ಮಗಲ್ ಕಲ್ಪಾಯಲು ದಾಯ್ತಾಯ್ತಾ ಯಾನು ಕಲ್ತೊಂದು ಬರ್ತದೆ ಅಂತ ಮಾಡಿದೆ ಎನ್ನ ಮಗಲ್ ಎನ್ನ ಬೇಲಿನ ಹಾಲು ಕಲ್ಪಾಯಲು ಒಂತೆ ಕಲ್ತದತ್ತ ನುಪ್ಪು ಜಾದ ದೀಯರೆಗೆ ತೂಕ ಎಂಚಾಪನು ತೂಕ ಲಾಸ್ಟ್ ಬಲ್ ತುಲೆ ಬಲ್ ಕುಲ್ಲು ನವಲು ಕುಲ್ಲು ಅಲೆತ್ತೆ ಏಯ್ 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 ಓಲ್ ದಾಯ್ತಾ ದಾಯ್ತಾ ತುಲೆ ಕಲ್ಲು ಟಪ್ಪ ಟಪ್ಪ ಓಲು ಕಲ್ಲು ದಿಕ್ಕುನು ಕಾಪುನ ಪೊಣ್ಣು ಚೆ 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 ನೆರಿಯರೆ ಬಲ್ಲಿತ್ತೆ ಲಚ್ಚುಗು ಟಪ್ಪ ಮನ್ಪರುಂಡಿರೆಗ ಹಪ್ಪ ಟಪ್ಪ ಟಪ್ಪ ನೆರುಂಡ ಬುಲಿಪ್ಪುನಿಯ ಏಯ್ ಟಪ್ಪ ತಿರ್ತ ತಿರ್ತ ದಾತ ದಾತ ಹಾಂ ದಾತ ಜೋಜ ಬೊಚ್ಚಿ ಟಪ್ಪ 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 ತುಲಲ್ಲ ಅಂಗಿಡಿ ತುಂಡು ಮಣ್ಣು ಬಾ ಪೊಯ್ ಬೇಲ ಬಾ ಪೊಯ್ ದೂರ ಐನಂಚಿ ಪಾಡ್ಲೆ ಪಾಡ್ಲೆ ಐನಂಚಿ ಅಂಚಿ ಪಾಡ್ಲೆ ಹಾಂ ಅಡೆ ಪಾಡ್ಲೆ ಅಡೆ ಅಡೆ ಪಾಡ್ಲೆ ಅಡೆ ಅಡೆಗೆ ಒಲ್ತು ಕಂತೀನಿ ಅಡೆಗೆ ಪಾಡ್ಲೆ ಪೋಲೆ ಪಾಡ್ಲೆ ಅಡೆ ಪಾಡ್ಲೆ ಎಂದೆ ಅಡೆಗೆ ಎಂದೆ ಇಂಚ ಎಂದೆ ಮೂಲ್ತುಲೆ ಎಂದೆ ಐನ್ ಪಾಡ್ಲೆ ಐನ್ ಐನ್ ಪಾಡ್ಲೆ ಐನ್ ಪೋಲೆ ಹಾಂ ಪಾಡ್ಲೆ ಪೋಲೆ ಪಾಡ್ಲೆ ಅಡೆ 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 ಪಾಡ್ಲೆ ಅಡೆಗೆ ಪಾಡ್ಲೆ ಎಂಕ ಬೊಚ್ಚಿ ಅಡೆ ಪಾಡ್ಲೆ ಇರತ್ತೆ ದೆತ್ತೀನಿ ಅಲ್ಲ ತಿರ್ತು ಪಾಡ್ನೆ ಅಲ್ಲಿ ಹಾಂ ಟಪ್ಪ ಅಡೆ ಪಾಡ್ಲೆ ಪನ್ನಿಯನ ಅಡೆ ಅಯ್ಯೋ ದೇವರೇ ಅಲ್ಲಿ ಎಂಕ ಕೊರೊಂದಿಲ್ಲ ಅಲ್ಲ ಓಡು ಓಡೆ ಉಂಡು ಓ ಓ ಓ ಶಾ ಶಾ എന്താ മൂലഞ്ചി തക്കുതിനെ ടപ്പ ലച്ചു ಮಂತಿನಿ ಟಪ್ಪ ಚೀಚಿ ಚೀಚಿ ಬಾ ಬಾ ಇಂಚಿ ಬಾ ಯಾನು ವ್ಲಾಗ್ ಶುರು ಮನ್ಪನಾಗ ಪಂಡೆ ನಿಕ್ಲಿಗೆ ಒಂಜಿ ಸರ್ಪ್ರೈಸ್ ಉಂಡು ಪಂದು ಅವು ಖಂಡಿತವಾದ್ಲ ನೆಕ್ಸ್ಟ್ ವ್ಲಾಗ್ಡ್ ರಿವೀಲ್ ಮಲ್ಪೆ ದಾಯ ಪನ್ನಾಗ ಒಂಜಿ ಮಾತಲ್ಲ ಆಯ್ತು ದಿನ ವ್ಲಾಗ್ ಅಂಚಿ ಪೊರೆಪ್ಪುಂಡು ಆಯ್ತು ಒಂಜಿ ಡಿಫ್ರೆಂಟ್ ಆದಾದಲ್ಲ ಮಲ್ಪುಗ ಆಯ್ಕೆ ಒಂಜಿ ಸೆಟಪ್ ಮಾತ ರೆಡಿ ಅವನುಂಡು. ಸೊ ಆಯ್ನಾತು ಬೇಗ ನಿಕ್ಲೆ ಪನ್ಪೆ ಕೆಲವುದಗ್ಲಿಗೆ ದಾದ ಪಂದು ಒಂಚೂರು ಚೂರು ಕ್ಲೂ ಬತ್ತಿಪ್ಪು ಅಂಡ ಕೆಲವುದಗ್ಲಿಗೆ ಕನ್ಫರ್ಮ್ ಅದು ಗೊತ್ತು ಪಂದು ದಾದ ಪಂದು ಒಂಜಿ ಯುನೀಕ್ ಆದ ಟ್ರೈ ಮಲ್ತೊಂದುಲ್ಲ ಯಾನು ನಮ್ಮ ಇಲ್ಲದಕ್ಕೆ ಮತ್ತು ಸೇರ್ದು ಟ್ರೈ ಮಲ್ತೊಂದುಲ್ಲ ದಾಯಗ್ ಯೂಟ್ಯೂಬ್ಡು ಒಂಜಿ ಪೊಸತ್ತದ ಒಂದು ರೀತಿದ ಕನ್ನಡ ಬಲ್ಲಿ ಬಂದು ಕಾಪಿ ಹಾಕುನ ಬೊರ್ಚಿ ಏರ್ನಲ್ಲ. ಸೊ ಕಾಪಿ ಹಾಕಂದೆ ದಾದ ಪುರ ಮಲ್ಪೊಲಿ ಪಂಡು ನಮ್ಮ ಏಪಲ ಬೊಕ್ಕೊರಿನ ಕಾಪಿ ಮಲ್ಪುನೆರ್ದು ನಮ್ಮನ್ನು ಬೊಕ್ಕೊರಿ ಕಾಪಿ ಅನ್ಪಲ ಕಿಪ್ಪೋಡು ಏಪಲ ಅಪಗಾಂಡ
ರೈಸ್ನೇ ಒಂದು ಅರ್ಥ. ಮುಖೆಂಚಿನ ಇದು ಪನ್ಯರೆತ್ತನೆ ಎಂಕ್ ವಿಷಯ ತುಕ ದಾದ ಮಾತ ಆಪುಂಡು ಪಂದು ತಾರೈ ಎಣ್ಣೆಗೆ ಪಂಡ ನಿಕ್ಲೆ ಗೊತ್ತಿತ್ಲಕ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಪಂದು ಇದು ಆಲ್ರೆಡಿ ಪ್ರಿಪೇರ್ ಆತಂಡು. ಈ ಸಲ ₹20 ಮಾತ್ರ ಜಾಸ್ತಿ, ₹190 100 ml. ಇರ್ಗಂಡ ಬೋಡಿತ್ತಂಡ ನೆಟ್ಟೆ ಡಿಸ್ಕ್ರಿಪ್ಷನ್ ನಂಬರ್ ಉಂಡು. ಸೊ ಅವಕ್ಕೆ ಕಾಲ್ ಮನ್ಪುಲೆ ಕಾಲ್ ಮನ್ಪೋಚಿ ಮೆಸೇಜ್ ಪಾಡ್ಲೆ ಬುಕ್ ಏನ ಗೊತ್ತುಂಡೆ ಯಾನ್ ಕಾಂಪಿಟೇಷನ್ಸ್ ಪೂರ ದೀದಿತ್ತದೆ ಅವೆಟ್ ಮಸ್ತ್ ಜನತ ಕಡಪದಿರು ಅಕ್ಲ ನಂಬರ್ ಪೂರ ಸೇವ್ ಮಲ್ದೆ ಆಂಡ ಕೆಲವುದಕ್ಲೆ ನಂಬರ್ ಮಿಸ್ಯೂಸ್ ಮಂತೊಂದುಲ್ಲಾರು ಕಾಲ್ ಮಂತದ್ದು ಎಂಚ ಉಲ್ಲಾರು ಸೌಖ್ಯನ ಅಂಚೆ ಇಂಚ ಪೂರ ಪಾಂಡದು ಕಷ್ಟ ಸುಖ ಪಾತಿರಂದ್ಲೆ ಅತ್ ಪಾತಿರ್ಲೆ ಅವಳು ಎಂಚಿನ ಗೊತ್ತುಂಡೆ ಯಾನಿಂಚನೆ ಮಲ್ತೀನಿ ಅಂಚ ಪೂರ ಪನೊರ್ಚಿ ದಾದ ಗೊತ್ತುಂಡು ದಾದಲ ಇದು ವಿಷಯ ಎತ್ತಂಡ ವಾಟ್ಸಪ್ಪಡ್ ಮೆಸೇಜ್ ಪಾಡ್ಲೆ ಕಾಲ್ ಮಲ್ಪರೆ ಪೋಚಿ ಯಾನ್ ದಾದನ ಅರ್ಜೆಂಟ್ ಉಂಡಪ್ಪ ಪಂಡು ಕಾಲ್ ದಿತ್ತೀನಿ ಅವಳ ಬೇದ ನಂಬರ್ದು ಕಾಲ್ ಮಂತೀನಿ ಯಾನ್ ಸೇವ್ ಮಂತ್ರ ನಂಬರ್ ಹತ್ತು ಯಾನ್ ಗೊತ್ತಾಯ್ಜೆ ಯಾನ್ ಕಾಂಪಿಟೇಷನ್ ಇತ್ತೆ ಅಂಚೆ ಇಂಚ ಪೂರ ಪಾನೊಂದುಲ್ಲೇರು. ಸೊ ಅವಳು ಆಂಜೋ ಕಾಲ್ ಮಂತದನೆ ಒಂಚೂರು ತೂದು ಪಾತಿರ್ಲೆ ಓಕೆನಾ. ಬೊಕ್ಕ ಕಾಲ್ ಮನ್ಪುನಗು ದುಂಬು ದಾಯ್ತಕ್ಕೆ ಮಂತೊಂದುಲ್ಲಾರ ಪನ್ಪುನಲ್ಲಿ ಯೋಚನೆ ಇಪ್ಪಾಡು ಪೊಕ್ಕಡೆ ಕಾಲ್ ಮಂತದ ಎಂಚೊಲ್ಲಾರು ದಾಯ್ತ ಸೌಖ್ಯನ ಅಂಚ ಪೂರ ಕೇನ್ನತ್ತೆ ಯಾನ್ ಕಟ್ ಮಲ್ತೆ ಬೊಕ್ಕ ಏನ್ ಮೆಸೇಜ್ಲ ಪಾಡಿಯೆ ಈರೇನ ಕಾಲ್ ಮಂತೀನಿ ಪಂತ ಪಂಡ ನಂಬರ್ ಸೇವ್ ಇತ್ತನತೆ. ಸೊ ಐಕೋಸ್ಕರ ನಂಬರ್ ಡಿಲೀಟ್ ಮಲ್ತಿತ್ತೆ. ಸೊ ಅಂಚಿನ ನಂಬರ್ ಪೂರ ಎಂಕ ಅಗತ್ಯ ಇಲ್ಲ ಇಜ್ಜಿ ಓಕೆನಾ. ಅಂಚ ಪೂರ ಮಿಸ್ಯೂಸ್ ಮಲ್ಪೊಡ್ಚಿ ನಂಬರ್ ಕೊರ್ತುಂಡು ಪಂಡದು ಅವು ಬಿಸ್ನೆಸ್ ನಂಬರ್ ಆತೆ ನಾ ಪರ್ಸ್ನಲ್ ನಂಬರ್ ಆತು ಓಕೆನಾ. ಸೊ ಐನ್ ಪಂಡ್ರೆ ಎತ್ತಂಡು ಆತು ಪನ್ನಗೆ ನಮ್ಮ ಮಗಲು ಇಂಚಿ ಬತ್ತಾలి ಉಂತೆರೆ ಕುಲ್ಲರು ಉಡುಪು ಜಲ್ ತುಲೆ ಅಲೆ ಕೋಪ ಆತನಿತ್ತೆ ಅಲೆ ಕೋಪ ಆತನು ಅಂದೆ ಎಂಕು ನನ್ನ ಕಿನ್ಕು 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 ದೀಪಾಲ್ ತುಲೆ ಏ ಬಾಬಾ ರಾತವು ಅಲೆ ಅವಳು ತೂಲೆ ಜೋಜಾ. ಎಸ್ ನಾನು ವ್ಲಾಗ್ ಬಂದ್ಪರೆಗ ಅಪ್ಪಜಿ ಇವಾಗ ಎಂಡ್ ಮಲ್ತೊಂದಿಲ್ಲ. ಸೊ ಇಂಥ ವ್ಲಾಗ್ ಇಷ್ಟ ಆಯ್ತು ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಲ್ಲದು ವ್ಲಾಗ್ ತಿಕ್ಕಗ ಬೈ ಟೇಕ್ ಕೇರ್.